ಮೋನೆ ಉಡಲಿಡಿ ಗುಮುಲುಂಡು ಬೇನೆ ಬದುಕಿದ ಬೀಸ ದಿನ ಕುಂಜಿಯೇಸ ಹುಟ್ಟು ಸಾವುದ ನಡುಟು ದೇವೇರಿ ಗುಪ್ಪುನ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ. ಬದುಕಿದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕಿದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದೆ ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ ಒಂದು ನಾಟಕ ಮಾತೆರೆಗಳು ಸೊಲ್ಮೆಲು ಸಂತೋಷ್ ಟೋಸ್ಟಾ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿ ಪಲೆ ಈ ಲೇಸದ ಇನಿತ ಸಂಚಿಕೆ ನಿಕಲಿನ ಮಾತಿರಲು ಮೋಕೆದ ಊಡಾಡಿ ಎದುಕೊಂಡಲೆ ಬಂದಲೆ ಕಲಾವಿದರಿಗೆ ಮಾಮಲ್ಲ ಒಂಜಿ ಅಂಗನ ಕೊರ್ಪಿನ ದಿಟ್ಟಿಡು ಅಕಲ್ನ ಮುದೆಲು ಪಾಡ್ದ ಆ ಕಲೆತ್ತ ಚಾತುರ್ಪುನ ಎತ್ತರಗು ಮಿತ್ತರಗು ಬುಲಿಪವನ ದಿಟ್ಟಿಡು ಮಲ್ದಿನ ಚಿತ್ತನ ಲೇಸಿಗಿನಿ ಕನಗ ಮೂಜಿನೆ ಎಸಲ್ದ ಸಂಭ್ರಪ್ಪು ಈ ಮೂಜನೆ ಹೆಸಲಿಗೆ ಮಾಮಲ ಸಹಕಾರ ಕೊಡ್ತಿನಕಲು ಸಂತೋಷ್ ಟೋಸ್ಟಾ ರೈಸ್ ಭದ್ರಾವತಿಯಿಂದ ಅಂಡ ಬಲದಿಂಜಾದಿನಕಲು ನಿಪ್ಪಾನ್ ಪೇಂಟ್ ಅಂಚನೆ ರೋಹನ್ ಕಾರ್ಪೊರೇಷನ್ ಐತ ಒಟ್ಟುಗು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮರ್ಗಿಲ್ದ ಸಹಕಾರ ಸುಮಾರು ಜಂತಂಡ ಆ ಸಹಕಾರ ನೆನಬರಿಕೆ ಮಲ್ತೊಂದು ಪಂತೋನು ಸುರ್ಮಲ್ ಪ್ರಂಚಿತ್ತಿನ ಪೊರ್ತುರು ಪಂತಂದ ಬನಿವಕ್ಕ ಅವಿನು ತೂದು ವೈಟಲ ಯತ್ವಾಸ ಆವಂದಿ ಲೆಕ್ಕ ತತ್ಮೋಸ ಆವಂದಿ ಲೆಕ್ಕ ಸತ್ಯಗೂ ಸರಿಯಾದ ತೀರ್ಪು ಕೊಟ್ಟು ಚಿತ್ತಿನಂಜಿ ಜವಾಬ್ದಾರಿ ತೀರ್ಪುಗಾರರನ್ನ ಆ ಒಂಜಿ ತೀರ್ಪುಗಾರಿಕೆದ ಒಂಜಿ ಮಾಮಲ್ಲ ಜವಾಬ್ದಾರಿನ ವಹಿಸಿದ ತುಳು ರಂಗಭೂಮಿ ಮಂಚನೆ ಸಿನಿಮಾ ಲೋಕದ ಪುಗಾರ್ಥದ ರಡ್ಡು ಜನ ಸಾಧಕ ನಿರ್ದೇಶಕರನಕುಲು ಕಲಾವಿದರನಕುಲು ಕಲಾ ಸಂಗಮದ ವಿಜಯಕುಮಾರ್ ಕೊಡಿಯಲ್ಬೆಲ್ ರಂಚನೆ ಚಾಪರ್ಕ ಕೂಟದ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ್ ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಾಲ್ಡ್ ಎದುಕೊನೊಂದುಲೆ ಇತ್ತೆ ಕಲಕ್ ಬರ್ರೆ ಒಲ್ಲೇರು ಮಕ್ಕರ ಟೀಮ್ ಪುತ್ತೂರು ಸಂಗತಿ ದಾದ ಅಂದ ಪಂಡ ಒಂಜಿ ಪಾತೆರನುಂಡು ಪನವು ತುನಗ ಪುನಲ ಬಾಯಿ ಬುಡ್ಪುಣಿಗೆ ಪನವು ನರಮಾನ್ಯಾಗ ಆಂಕರ ಅಡರಾವಣಿಗೆ ಅಂಚನೆ ಒಂಜಿ ಹೋಟೆಲ್ ಅದ ಒಂಜಿ ಬೇರೆ ಮಲ್ತಿನ ಚಿತ್ತಿನ ಪೊರ್ತುಡು ಸುರುಕು ಬಾರಿ ನಯ ವಿನಾಯಡಿತ್ತಿನ ತಗ್ಗದು ಬಗ್ಗಡು ನಡುತ್ತಿನ ಚಿತ್ತಿನ ಜನ ಕಾಸು ಬನ್ನಾಗ ವಾನಮನೆ ಆಂಕರ ತೋಜವನ್ನು ಚಿತ್ತಿನ ವಿಚಾರವನ್ನು ಪತೊಂದು ಬರೊಂದುಲೇರು ಮಕ್ಕರ ಟೀಮ್ ಪುತ್ತೂರು. സ്വാമി ദേവരെ ഇനി ഞെട്ട് പേരാണ് നീ ഓടി പോയി ഓ ಓಲ ಕಸ್ಟಮರ್ ಬರೋದಿಲ್ಲ ಕ್ಲೀನ್ ಮನ್ಪದೆ ದನಿ ಒಂಜಿ 500 ರೂಪಾಯಿ ಇತ್ತು ಕೊರ್ಲೆ 500 ದೈ ಅಂದು ಒಂಜಿ ಡ್ರೆಸ್ ತೊಂದಾರ್ಪ ದಾಲೆ ಪಾಡ್ರ ದಾಲೆ ಇಂದ ಇಂದು ಕಂಬೈ ಕುಂಟು ತಲ ಬಿಡುತ್ತೆ ಅವಲೇ ದೇತನ ನಮಗೆ ಮೂಲ ರಡ್ಡು ಒಚ್ಚಾರ ಕುಂಟು ದೇತನ ಅವ ಬೇಗ ಬಲ್ಲ ಸರಿ ದನಿ ನಮಸ್ಕಾರ. ನಮಸ್ಕಾರ. ಚಾ ಕೊರ್ಲೆಗೆ ನೇವೋ ಬಲ ಬಲ ಅಲ್ಲಿ ಎತ್ತೊಂದುಲ್ಲೇರು ಮಾರಿ ಬರ್ಪೆ ಚಾ ಕೊರು ಚಾನ ಸರಿ. ದನಿ ತಿಂಡಿದಾದುಂಡಿ ತಿಂಡಿ ನೇವೋ ಬಲ್ಲ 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 ಬೇಗ ಕೊರಿಯ ಕೊರ್ಪೆ ಕೊರೊಂದಿಲ್ಲ ಮತ್ತೆ ಇರೇದನ್ನ ಬನ್ಸುಂಡು ಬನ್ಸಾವ ನೇವೋ ಕೊರಿಯಾನಾ ಕೊರಿಯ ದಾದಾ ಇಡೇ ಒಳಗೆ ಬರ್ತೇನೆ ಉಂಟುಂಟು ನಮಗೊಂಜಿ ಚಾಲ ಬನ್ನಲ್ಲ ಗುರು ದನಿ ನಾನು ಪೇಟೆ ನಂಚಿ ಹೋದಾರ್ಪ ಬೇಗ ಬಲ ಮಾರ ಬೇಗ ಬರ
ಹಲೋ ಅಂದ ಮಲ್ಪಗಪ್ಪ ಇಟ್ಟದಾದ್ಯಾರುಂಡು ನಮ್ಮ ಆಯ್ತ ಗಣೇಶೋತ್ಸವ ಹಾಂ ಕೊರ್ಕ ವನಸದ ವ್ಯವಸ್ಥೆ ಆಯ್ತಾ ಹಾವು ಕೊರ್ಕ ಹಾಂ ಹಾವು ಬತ್ತನ ಮಾರೆ ಬತ್ತದನಿ ಬತ್ತ ಹಾಂ ಬಲ ಹೊರ್ತು ಸುಮಾರು ಅಂಡ್ ನನ್ನ ಕ್ಲೋಸ್ ಮಲ್ಪಲ ಯಾನ್ ಇಲ್ಲದ ಹಂಚಿಬೋದು ಸರಿ ಕ್ಲೋಸ್ ಮಾಡಿ ಏಪಲ ದನಿ ಬಾರಿ ಖುಷಿ ಟುಪ್ಪಿರು ಮಾರೆ ಬಾರಿ ಬೆಚ್ಚರ ಬಾತಿರ್ನಿ ಸಂಬಳ ಲಾತಿಜಿ ಸಂಬಳ ಕೊರ್ನಕ್ಕೆ ಎನ್ನಗ ಇನಿ ಎಲ್ಲ ಪನ್ಪೇರು ಎಂಚ ಕೇರ್ನೆ ದನಿ ದಾದೆ ಕಾಂಡೆ ಸಂಬಳ ಬೋಡಿತ್ತಂಡಿ ಸಂಬಳನ ಅಂದೆ ಹತ್ಯ ನಿಕ್ ಅಪ್ಪೆಮ್ಮೆ ಏರ್ಲೆಜ್ಜಿ ಎದುರು ಬಿರವಿಜ್ಜಿ ನಿಕ್ ದಾದೆಗೆ ಸಂಬಳ ಅದನ್ನ ಈ ಸಂಬಳಕ್ಕೆ ಏನೊಂದು ಕುಲ್ ಅತ್ ಅಲ್ಪ ಪೋದು ಆಗ್ಲಿ ಬ್ರ ಸರ್ವ್ ಅಲ್ಪ ರಡ್ಡು ತಿಂಗಳು ಓ ಮಾರೆ ಸಂಬಳ ಬುಕ್ಕ ಕೊರ್ಕ ಮಾರೆ ಏ ಪದಲ್ಲ ಸಂಬಳ ಒಂಜಿ ಬಿಟ್ನ ಬೇತದಾಲೆಜ್ಜೆ ಓ ದೂರ ನಾನು ಕ್ಲೀನ್ ಮಲ್ತು ಪೋ ಕ್ಲೀನ್ ಮನ್ಪೇದನಿ ಹಾ ಬೇಗ ಮಲ್ಪು ಅವ್ರು ಪಾತ್ರ ಎಲ್ಲ ದೆಕ್ಕಿರುಂಡು ಅವು ಬುಕ್ಕ ದೆಕ್ಕ ನೆನ್ನ ಕ್ಲೀನ್ ಮಲ್ತು ಪೋಲ ಅಲ್ಲಿ ಕಸ್ಟಮರ್ ಇದ್ದಾರಾ ಉಳ್ಳೇರು ಹಾ ದನಿ ಸುಮಾರು ಬರ್ತಾನೆ ಬತ್ತದು ಚಾಕೊರ್ಲೆ ಉಂಟು ಮಾರೆ ಕೊರ್ಕ ಓ ಅಲ್ಲೊಂದು ಚಾಗರು ಪೂರ ಮುಗುಲ್ನವೇ ಅಂಟು ದನಿ ತಿಂಡಿ ಉಂಡು ಮಾರೆ ಬೊಕ ಒಂದು ಹೋಟೆಲ್ದೆ ತಿಂಡಿ ಇಜ್ಜಂದೆ ಓ ಅಲ್ಲೊಂದು ತಿಂಡಿ ಕೊರು ಹೌದನಿ ಕೊರ್ಪ ಬಿಸ್ನೆಸ್ ಪೂರ ಮುಗುಲ್ನವ ಒಯ್ಯು ಓ ಬಲ್ಲ ಈ ಅಲ್ಲ ಒಂಜಿ ಒರಿಯ ಕೊರನ ಅಲ್ಲೇನಾ ಅವಳು ಪಾತ್ರ ದಕ್ಕಿರುತ್ತಂಡಿ ಏತ್ ಪಾತ್ರ ದಕ್ಕುವ ಪಾತ್ರ ಬುಕ್ಕ ದಕ್ಕು ಅಲ್ಪಲ ಕೊರಡತೆ ಅಂದು ನೆಲ್ಲ ಕೊರೋನು ಕೊರ್ಪ ಪತ್ತೆ ನಂಬಿ ಕಾಂಡೆ ದಾದೆ ಇಜ್ಜಿ ಹೋ ಇಕ ದಿನೋಲ ಮೂಲದಾನೆ ಅನ್ನ ಛತ್ರನ ಹೋ ಮರೆ ಅಂಚಿ ಸ್ಮೆಲ್ ಬರ್ಪದಲ್ಲ ಇಡೆಗೆ ಹಾಕು ಹೋಲೆ ಹೋಲ ಮರೆ ಓ ದಕ್ ಓ ದಾದು ಒಂದ್ಸಲ ಚಾಲ ಏರೆಗ್ ಚಾ ಇಂದು ಚಾ ಪರಡೆ ಪರಿಯತ್ತ ಕೊಡಲೋಲೈ ನೆನ್ನ ತಿನಿ ಧರ್ಮದಿನ ನಿಕ್ಕೊಂಡು ಹೋಗ್ ಬೇಲೆ ಮಲ್ಕು ಹೊಲೆ ಓ ಲಗ್ ದಿಕ್ಕ ಪ್ರಸಂಗ ಲಕ್ಕಿದ್ಯಾರ ಓ ಬಲ್ಲೆ ರೀ ದಾದನ್ ಅಲ್ಲಿ ಬೇಲೇರು ಮಲ್ಪೇರಿಯಾ ಮಲ್ಪ ಮಲ್ಪ ಬಂದೆ ಬೇಗ ಇನ್ನು ಕ್ಲೀನ್ ಮಲ್ತದ್ದು ಕ್ಲೋಸ್ ಮಲ್ತು ಬಲ ಹಾ ಏನ್ ತಿಕ್ವಲ್ಲಿ ಹೊಸತ್ತೊಂದು ಕ್ಯಾಂಟೀನ್ ಓಪನ್ ಮಂತದೆ ಇದೇ ಬೇರೆ ಅವಡಿ ಸರ್ತಿ ಬಲ ಬಲ ಅವ್ರು ದಾಯ ಉಂಟು ಬಲ
ಕುಲ್ಲು ಬಲ ಬಲ ಕುಲ್ಲು ಕುಲ್ಲು ದಾಲಾಪುಜಿ ಕುಲ್ಲು ಹಾಂ ಬಡಾಪುಂಡ ಕೊರ್ಪ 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 ಮೆಲ್ಲ ಸಮಾಧಾನ ನಡ್ತೀನಿ ದಲ ಬೋಡಿತನ ಕೇನಿ ಹಂಗೆ ಕೊರ್ಪ ದುಡ್ಡು ಈ ಪತೋನು ದಾಲ ಈ ದಾಲ ಬೋಡಿ ಚಾನಲ್ಲೇ ಏರೆಗ್ಲು ಉಪದ್ರವನ್ ಪೆರಬಲ್ಲಿ ಹಾ ಕೇನಿರಲ್ಲಿ ಏನಡನೆ ಕೇನು ಅವ ಅಯ್ಯೋ ಕುಲ್ಲು ಕುಲ್ಲು ತಂದರೆ ರಂಜು ಅಂದೆ ತಾನದರಿ ಒಂದು ಕ್ಯಾಂಟೀನ್ ಮಾಡ್ತಾನ ಪಸತ್ತು ಅಂದ ಪಸತ್ತು ಮಂತೆ ಈರ್ಲೆ ನಾನು ಬುಡಿಯಾರತ್ತ ಅಂಚ ತುಕ್ಕ ಸ್ವಂತ ಒಂಜಿ ಮನ್ಪುನೆ ಅಂದ ಎಡ್ಡಾಂಡಿ ಅಂದೆ ಒಂಜಿ ಟೀಲ ಬಣ್ಣಲೆತ್ತನ ಕೊರ್ಪನ ಇಜ್ಜಿ ಪೂರ ಕಾಲೇನು ಒಂಜಿ ಇತ್ತನೇನ ಕೊರಿಯೆ ಅಂದ ಅಂದೆ ನನ್ನ ಕ್ಲೋಸ್ ಮಂತದ ಬಿದ್ದಾಡ್ನಿ ಅಂದೆ ಅವು ಪಡು ಹೆಂಗೊಂಜಿ ಒಂಜಿ ಸಾರ ಎತ್ತನ ಕೊರಿಯ ದಾದದನಿ ಯಾನಕ್ಕೆ ಎನ್ನಾಗ 1 ರೂಪಾಯಿಲ ಇಜ್ಜಾಂಡ್ ಇರ ಆತ್ಮಲ್ಲ ಕಾಸುದಾರು ಏನಡ ಬತ್ತು ಕಾಸ್ಕೇನು ನೀರು ಅಂಚತ್ತಿಯ ಬೇಜಾರ ಪಡ್ಚಿ ಎಲ್ಲ ಕೊರ್ಪೇನು ಅಂದು ಆತ ದಾಲ ಇಜ್ಜಿದಾನಿ ಡೈಲಿ ಆಪುಣ್ಣೆ ನೂದು ಇರ್ನೋದು ಅವೇನು ಪಿದ್ಮಿಗೆ ಬಾರ್ದು ಪಿದ್ಮಿಟುಂಡು ಕಾಸು ಇರೇ ಬೋರ್ಡ್ನ ಎಲ್ಲ ದೆತ್ತು ಕೊರ್ಪೇನು ಇತ್ತೇನಡ ದಾಲ ಇಜ್ಜಿ ಅಂದ ಆವು ಯಾನು ಕ್ಲೋಸ್ ಮಂತ್ ಬಿದ್ದಾಡ್ಬೆ ಎಂಚ ಇತ್ತಿನ ದನಿ ಇಂಚಾದ ಬೇರೆ ಎಂಕ್ ನುಪ್ಪುದ ಬೆಲೆ ದಾದ ಬಂದು ಇತ್ತೆ ಗೊತ್ತಾವೊಂದುಂಡು ಎನ್ನ ಕಾಸು ಪಂಪಿನ ಅಹಂಕಾರದ ಮದ ಇನಿ ಜತ್ತದುಂಡು ಯಾನಿಕ್ ಆಕದೆ ನಾನು ಮಾಪ್ ಮಲ್ಪಾವ ಮಾಪ್ ಮಲ್ಪು ಈ ಸಮಾಜನೆ ಇಂಚನೆ ಕಾಸು ಪಂಡದು ಕಾಸಿತ್ತನಗಲ್ನ ಪಿರವುಡೆ ಇಪ್ಪೇರು ಕಾಸಿಪ್ಪುನಗ ಎನ್ನೊಟ್ಟಿಗೆ ಮಾತೆರ್ಲ ಇತ್ತೇರು ಆಂಡ ಇನಿ ಏರ್ಲ ಇತ್ತೇರು ಸ್ವಂತ ಎನ್ನ ಬುಡೆದಿ ಜೋಕುಲ್ಲ ಏನರ್ದು ದೂರಲ್ಲೇರು ಯಾನ್ ನನ್ನ ಏರೆಗೋಸ್ಕರ ಬದುಕುನು ಜೀವನ ಪಂಡ ಇಂಚನೇನ ಮಕ್ಕರ್ ಟೀಮ್ ಪುತ್ತೂರು ಮೊಕಲ್ನ ಒಂಜಿ ಚಾತುರ್ ಪುಂತುಲೆ ಕಾಂಡಿ ಎಂಚಾನಂದಕ್ಕೆ ಏನೆಡ್ದು ಮಂಜಿ ಪುದರ್ಪನವಲ್ಲಣ್ಣ ರಂಜುರೈ ಸುಳ್ಯ ಸಾಯಿ ದೀಕ್ಷಿತ್ ಪುತ್ತೂರು ಪ್ರಸಾದ್ ಕಾಟೂರು ಸುಳ್ಯ ಅಣ್ಣ ಹಿರೇಡ್ ಸುರು ಮಲ್ತಂದಲ್ಲ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಪುತ್ತೂರು ಮಕ್ಕರ್ ಟೀಮ್ ದಾಲ ಯಾಯ್ಜಿಂದ ಆಪುಂಡು ಇಂಕ್ ದಾಲ ಯಾಯ್ಜಿ ಬಾರಿ
11 minutes ಮುಗಿತಾರೆ, 11:52 ಮುಗಿತಾರೆ. ಬೊಕ್ಕ ಸಬ್ಜೆಕ್ಟನ್ನು ದೆತ್ತೊಂದರು ಐನು ಎಸ್ಟಾಬ್ಲಿಷ್ ಮಲ್ಪರೆ ನಿಕ್ಲೆಗೆ ಗೊತ್ತಾಯ್ಜೆವು. ಅವು ಎಂಚ ಎಸ್ಟಾಬ್ಲಿಷ್ ಆವಡ ಅಂದು ಹೊರ ದನಿಕೆ ಆದಿತ್ತನೆ ಹೊರ ಅವು ಟ್ರಾನ್ಸ್ಫರ್ ಆಪಿನ ಅವು ಅರ್ಥ ಆಯ್ಜಿ ಗೊತ್ತಾಯ್ಜಿ. ಬೊಕ್ಕ ರಿಪೀಟ್ ಅವಂದು ನನ್ನ ಡೈಲಾಗ್ ರಿಪೀಟ್ ಸೇಮ್ ಆರು ಬರ್ಪಿನಿ ಈರು ಪನ್ಪಿನಿ ಅವ್ಲು ತುಲ ಮೂಲ್ ತುಲ ಈ ಚಾ ತುಲ ಅವಳು ಚಾಕೋರು ಈ ಚಾ. ಬಟ್ ಆ ಹೋಟೆಲ್ ಪನ್ಪಿನ ಫೀಲ್ ಅವಳು ಆ ಒಂದು ಫುಲ್ಫಿಲ್ ಆತಜಿ ಅವಳು ಅಂಚಾದ ಎಂಕ್ಲಿಗೆ ಒಂಜಿ ಅರ್ಥ ಒಂದಿಲ್ಲ ಕಾಂಡ ಸ್ಕಿಟ್ ವಿಜುವಲ್ ಎಂಗ್ಲಿ ತುಯ್ಯರೆ ಅವು ದಾಲ ತಿಕ್ಕಜಿ ಖಾಲಿ ಡೈಲಾಗ್ ಮಾತ್ರ ತಿಕ್ಕಂಡು. ನೆಕ್ಸ್ಟ್ ಟೈಮ್ ಬಂದಗೊಂತೆ ಕೊಡಲಂತೆ ಸ್ಟ್ರಾಂಗ್ ಮಲ್ತಂದು ಬಲೆ ನಿಕಡ ಕಲಾವಿದೆ ಕಲಾವಿದರು ಉಲ್ಲೇರು ನಿಕ್ಲು ಉಲ್ಲಾಯ್ಡು ಉಲ್ಲೇರು ಬಂಡ ಇನಿ ಈ ಸ್ಕಿಟ್ಟೆಡ್ ದಾಲ ಎಸ್ಟಾಬ್ಲಿಷ್ಮೆಂಟ್ ದಾಲ ಗೊತ್ತಾಯ್ಜಿ. ನೆಕ್ಸ್ಟ್ ಟೈಮಲ್ಲಿ ಪ್ಲೇ ಆಲ್ ದ ಬೆಸ್ಟ್. ಹೋಟೆಲ್ದ ವಿಚಾರ ಸುರು ತಿರುಪುಗರ್ನರ್ ಚಾಪರ್ಕ ಬಂದು ಲೆಪ್ಪು ಕೊಡ್ತೀನಿ ಅಂಚಿತನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ರು ಇತ್ತೆ ವಿಜಯಣ್ಣ ದಾದೆ ಅಂತ ನಮಸ್ತೆ. ಸ್ಕ್ರಿಪ್ಟ್ ದಾಲಯಾಜಿ ಒಂಡ ದಾಲಯಾಜಿ ಸ್ಕ್ರಿಪ್ಟ್ ಮಸ್ತ್ ವೀಕಿತ್ತು ದಾಯಗ್ ಟೈಮ್ ತಿಕ್ಕದು ಜೇಂಚಿನ ದಾಲ ಬಂಡ ದಾಲಜ್ ಒಂದು ಟೆಲಿಕಾಸ್ಟ್ ಆಪನ ಪ್ರೋಗ್ರಾಮ್ ಮತ್ತೆ ಒಂಚೂರು ಕಂಟೆಂಟ್ ಬೋರ್ಡ್ ಆಯ್ತು ಒಂದೇವೋ ಒಂದು ವರ್ಂಬ ಸಲ ಬತ್ತುಂಡು ಐದು ಒಂಜಿ ಪುದರ್ನೇ ಪಣ್ಣಂದಾಂಡ ಅವು ಏತು ಪೊರ್ಲ ಆಪುಂಡು ಕೇಂದ್ರ ಯೋಚನೆ ಮಲ್ಪ 11 ಒಂಜಿ ಪುದರ್ನೇ ಐಕದು ಇನ್ನೊಂದಾಂಡ ಆ ಪುದರ್ ಪಂಡದಲ್ಲಿ ಎತ್ತಿನ ಒಪ್ಪನೇಕಲ ಒಂದೇವೋ ಅಂಚಿನ ಪೂರ ತಪ್ಪುಲೇನು ಸರಿ ಮಲ್ತೊನ್ಲೆ. ನೆಕ್ಸ್ಟ್ ಎಡ್ಡೆ ಸ್ಕ್ರಿಪ್ಟ್ ಪತ್ತೊಂದು ಬಲೆ ಬೇಜಾರು ಮಾಡ್ಕೊಡ್ಸಿ ಸ್ಕ್ರಿಪ್ಟ್ ಮಸ್ತ್ ವೀಕ್ ಇತ್ತು ಮಸ್ತ್ ವೀಕ್ ಓಕೆ ಗುಡ್ ಲಕ್. ಸೊಲ್ಮೆಲು ಚೇಣಿದ ಉಳಿತ ಪೆಟ್ಟು ಬೂರಿ ಉಕ್ಕನೆ ಒಂಜಿ ಕಲ್ಲಡು ಶಿಲೆಡು ಒಂಜಿ ಪೊರ್ಲುದ ಮೂರ್ತಿ ಆಪಣಿಗೆ ಎಡ್ಡ ಜನ ತೀರ್ಪುಗಾರರುಳ್ಳೇರು ನಿರ್ದೇಶಕರನಕುಲ ವೇತೋ ಕಲಾವಿದರೇನು ತಯಾರು ಮಲ್ದಿನಕುಲು ಖಂಡಿತ ಬದಲಾಕುಲು ಕೊಡ್ತೀನಿ ಕೆಬಿ ಪಾತ್ರ ನಾನು ದುಂಬುಡ್ಲ ದಿವಂಡರಂದಂಡು ಎಡ್ಡೆ ಕಲಾವಿದರು ಅವರೇ ಎಡ್ಡೆ ಕೂಟನ್ನು ಕಟ್ಟದು ನಿಕಲ ಚಾತುರ್ಮನ್ ಲೋಕೊರ್ಬಡಿ ಬೋಜವರ ಸಾಧ್ಯ ಅವನೊಂದು ಪನ್ನೊಂದು ನಿಕಲೆಗ್ಲ ತೀರ್ಪುಗಾರನೆ ಅಗಲೆಗ್ಲ ಅಂಚನೆ ಪಿರೋಡು ಬೆನೊಂದು ಪುನಚಿತನ ಮಾತೆರೆಗ್ಲ ಐಡ್ಲ ವಿಶೇಷವಾದ ನಮ್ಮ ಪ್ರಾಯೋಜಕರಿಗೆ ಅಂಚನೆ ತೂಪಿನ ವೀಕ್ಷಕ ಬಂಧುಲೆಗ್ಲ ಒಂಜೆ ಪಾತ್ರೋಡು ಸೊಲ್ಮೇಲೆ ಬಂದು ನಿನ್ನ ಹೇಗಿರ್ದಾಗಪ್ಪ ಸೊಲ್ಮೇಲೆ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ